ನಮಸ್ಕಾರ. ಕಾರ್ಯಕ್ರಮದ ಉಪಸ್ಥಿತ ಗೌರವಾನ್ವಿತ ಸ್ವಾಮಿಗಳಿಗೆ ಸಾಷ್ಟಾಂಗ ವಂದನೆ ಮತ್ತೊಂದು ಉಪನಿಂಚಿನ ಪೂರ ಗೌರವಾನ್ವಿತ ಹಿರಿಯರಿಗೆ ಕಿರಿಯರಿಗೆ ಒಂದೇ ಪಾತ್ರೆಗೆ ನಮಸ್ಕಾರ. ಮತ್ತೊಂದು ಈ ಒಂದು ಅಭೂತಪೂರ್ವವಾದ ಕಾರ್ಯಕ್ರಮ, ಈ ಕಾರ್ಯಕ್ರಮದ ಕಾರ್ಮಿಕದ ಕಲ್ಲುಟ್ಟಿ ಪಂಪುಂಚಿನ ಒಂದು ಸಿನಿಮಾದ ಪ್ರಾರಂಭೋತ್ಸವ ಉದ್ದೀಪನ ಪಂಪುಂಚಿನ ಶುಭ ಸಂದರ್ಭ ಇರುವುದಿಲ್ಲ. ತುಳುನಾಡದ ವಿಶೇಷತೆ ದೈವಾರಾಧನೆ ಬಕಾಯಿತೊಟ್ಟಿಗೆ ಈ ಕರಾವಳಿದ ಮಸ್ತ್ ಪ್ರತಿಯೊಂದು ವ್ಯವಸ್ಥೆ ಕೊಡುಗೆ ಕೊಡುವಂಚಿನ ವಿಶೇಷತೆ ಈ ತುಳುನಾಡದ ದೇವದೇವರನ್ನ ಪ್ರತಿಯೊಂದು ವಿಷಯಗಳು ಅವೇನು ಈ ಸಿನಿಮಾದ ಮುಖಾಂತರ ಜನಗಳಿಗೆ ತೋಜ್ಪಾದ ಕೊಡ್ಪಂಚಿನ, ಜನಗಳಿಗೆ ಐತ ಮಾಹಿತಿ ಕೊಡ್ಪಂಚಿನ, ಜನಗಳಿಗೆ ಜನಗಳಿಗೆ ದೈವದ ಕಾರಣಿಕದ ಬಗ್ಗೆ ತುಪಾದ ಕೊಡ್ಪಂಚಿನ ವಿಶೇಷತೆ ಈ ಒಂದು ಸಿನಿಮಾಡು ಆತಂಡು. ಗೌರವಾನ್ವಿತ ನಮ್ಮ ಮಿತ್ರರಾಯಂಜಿನ ನಮ್ಮ ಮಹೇಂದ್ರ ಕುಮಾರ್ ಆರು ಭಾರಿ ವರ್ಷ ನಿಂಚು ಏನ ಶಾಸಕರ ಪ್ರತಿನಿಧಿಸಿ ತುಂಬು ಎನ್ನ ಆತ್ಮೀಯರು ಎನ್ನ ಭಾರಿ ಒಂದು ಕೈಕಲ್ದ ಆರ್ನ ಒಂಜಿ ನೇತೃತ್ವದ ಈ ಒಂದು ಸಿನಿಮಾ ಅವತ್ತೊಂದೇ ಗಂಗಾಧರ್ ಕಿರೋಡಿಯನ್ನ ಕಿರೋಡಿ ನಾನ ನೇತೃತ್ವದ ಈ ಸಿನಿಮಾ ಒಂದು ಭಾರಿ ಯಶಸ್ಸನ್ನು ಕೊರಡು. ತುಳುನಾಡದ ತುಳು ಈ ಒಂದು ಜನಗಳಿಗೆ ನಮ್ಮ ಸಂಸ್ಕಾರ ಎಂಚಿನ, ನಮ್ಮ ಸಂಸ್ಕೃತಿ ಎಂಚಿನ ಅಂದು ತುದಿಪಾತ್ರ ವಿಶೇಷತೆ ನೆಕ್ ಆಯಿನಾಥ್ ಜವಣೆಯರು ಜೋಗುಲು ಪೂರೆಲ್ಲ ಸೇರಿದು ಈ ಸಿನಿಮಾನ ವೀಕ್ಷಣೆ ಮಾಡ್ತದ್ದು. ದೈವದ ಕಾರಣಿಕ ಎಂಚಿನ ಅಂದು ನಂಗೆ ವಿಶೇಷತೆ ತೋದ್ಪಾತ್ರ ಈ ಸಿನಿಮಾನ ವೀಕ್ಷಣೆ ಮಾಡ್ಬೋದು. ಐಕ್ ಈ ಒಂದು ಶುಭ ಸಂದರ್ಭ ಯಾನು ಈ ಸಿನಿಮಾಕ್ಕೆ ಪ್ರಾರಂಭ ಮಾಡ್ತಿನ ಮಹೇಂದ್ರನಗರ ಬಕ ಸೇರಿನ ಇಡೀ ತಂಡದ ವಿಶೇಷವಾದ ಅಭೂತಪೂರ್ವವಾದ ಏನ ಅಭಿನಂದನೆಯನ್ನು ಧನ್ಯವಾದ ಕೊಡಲು. ಈ ರೀತಿಯ ಸಿನಿಮಾ ಬರ್ತನ ಮಾತ್ರ ನನ್ನ ದುಮ್ಮದ ಪೀಳಿಗೆಗೆ ನಮ್ಮ ದೈವದ ನಮ್ಮ ದೈವದ ವಿಶೇಷತೆ ಗೊತ್ತಾಕೊಂಡು ಐಕ್ಯ ವಿಶೇಷವಾದ ಪ್ರಯತ್ನ ಮಾಡ್ತೇವೆ. ಐಕ್ಯಗೆ ಪೂರೈಕೆ ಪೂರೈಕೆ ಏನ ಅಭಿನಂದನೆಯನ್ನು ಕೊಡಲು ಈ ಸಿನಿಮಾ ಯಶಸ್ವಾದ ಬರಡು, ಈ ಸಿನಿಮಾ ಯಶಸ್ಸು ಕೂಡಿದು ಬರಡು. ನೆಕ್ ಅಭೂತಪೂರ್ವವಾಗಿ ನಂಚಿನ ಸಹಕಾರ ಜನಕ್ಕೆಲ್ಲ ತಿಕ್ಕಡು ಅಂದರೆ ಪ್ರಾರ್ಥನೆ ಮತ್ತೊಂದು ಈ ಸಿನಿಮಾದ ಪ್ರಾರಂಭೋತ್ಸವ ಸೇರಿನ ಪೂರ್ಣ ಗೌರವಾನ್ವಿತರಿಗೆ ಬೊಕ್ಕ ಸ್ವಾಮಿಗಳಿಗೆ ವಿಶೇಷವಾದ ಎನ್ನ ವಂದನೆ ಮತ್ತೊಂದು ಎನ್ನ ಶುಭಾಶಯ.